ದೇ ನನವರ ಇರ್ನ ಕಾರ ಮುದಿಲ್ಗೆ ಬೋರೊಂದುಲ್ಲೆ ಏನನ್ನು ದೆರ್ತು ಪತ್ತಲೆ ದೇವರೇ ಬಲೀಂದ್ರ ಹಾ ಇಲ್ಲ ಈ ಎನ್ನ ಕಾರ್ದೊಡಿ ಬುಡ್ದು ಪುಣ್ಯಾತ್ಮನೇ ಅಯ್ಯ ಹಾ ಈ ತುಳುನಾಡನ್ನು ಬುಡ್ಪಿನ ಬೊಡ್ತುಡು ಹಾ ನಿನ್ನಡೆ ಒಂಜಿ ಪಾತರಕ್ಕೇನೊಂದಿಲ್ಲ ದಾದೆ ಸ್ವಾಮಿ ಆನಿ ಹಾ ಅಟ್ಟಡು ಕಡದ ಪಾಡ್ದಿನ ಕಲಿನ ಬುಡ್ದು ಕೊರು ಆವಡು ಸ್ವಾಮಿ ಬುಡ್ದು ಕೊರಿಯ ಓ ಕಲಿಪುರುಷ ಈ ಆ ಮಿರಿಲೋಕನ ಬುಡ್ದಿ ಸಿರಿಲೋಕಗ ಬೈದಿನಾಯಿ ಈ ಭೂಲೋಕಡು ಕಾರ್ದಿದು ಉಂಗುಷ್ಟ ಊರಿನ ಕಾಲನೇ ಕಲ್ಜಿಗ ನನ್ನ ಪಿರ ಈ ದೇವಲೋಕಗೂ ಪೋಪಿಲಕ್ಕಲ ಇಜ್ಜಿ ಅಂಜನೆ ಭೂಲೋಕಡು ಕಾರು ಊರ್ಲಕ್ಕಲ ಇಜ್ಜಿ ಅಲ್ಲ ಇನ್ನಿತ್ತ ದಿನಟು ಈ ತುಳುನಾಡದ ಜನಕ್ಕಲು ಬಲೀಂದ್ರನ ಪೂಜೆನ ಮಂತಂದುಲ್ಲೇರು ಆ ದೀಪೋಲಿ ಕಮ್ಮನ ಏರು ಅಲ್ಲ ಈ ತುಳುನಾಡದ ಧರ್ಮ ರಕ್ಷಣೆ ಮಲ್ಪುಲ ಏರ ಆ ದೀಪೋಲಿ ಕಂಬನ ಬಲೀಂದ್ರ ಜಲಕಾದ ಬಲ್ಲ ಆವಡು ದೇವರೇ ನಿನ್ನ ಕಡಪಡ್ತು ಕೊರ್ರೆ ಈ ತುಳುನಾಡದ ಜನಕ್ಕಲು ತಮ್ಮನದ ಅಟ್ಟನಡುಲ್ಲೇರು ಜಲಕಾದ ಬತ್ತನ ಅಂದು ದೇವರೇ ತುಳುನಾಡ ಬುಲೇಂದ್ರಗ ತುಳುನಾಡ ಜನಕ್ಕಲು ಎಂಚ ತಮ್ಮನ ಮಂತೊಂದುಲ್ಲೇರೆಂದು ಕೇನುವನಾ ಪನ್ನಿ ಒಟ್ಟೆ ಓಡದ ಮಿತ್ತಿ ಮಯಾಣದ ಜಲ್ಲೊಡೆ ಒಟ್ಟೆ ಓಡದ ಮಿತ್ತಿ ಮಯಾನದ ಜಲ್ಲೊಡೆ ಒಟ್ಟು ಗಟ್ಟಿ ಬಜಿಲಿ ತಮ್ಮನ ಕಟ್ಟಿದ ಜನ್ನಲಿಗೆ ಮಾಲೆನೆ ಪಾಡ್ಯನೆ ಕಟ್ಟಿದ ಜನ್ನಲಿಗೆ ಮಾಲೆನೆ ಪಾಡ್ಯನೆ ಒಟ್ಟು ಬಲಿನ ಹಣವನ ಒಟ್ಟೆ ಓಡದ ಮಿತ್ತೆ ಮಯಣದ ಜಲ್ಲೊಡೆಗೆ ತಮ್ಮನ ಸೇಜಪಾನೆ ಎಕ್ಕದಾಯಗೆ ಎಂಕದಾಯಕ ಸೇಜ ಪಾಲನೆ ಸೇಜಪಾಲನೆ ಎಂಕದಾಯಗೆ ಎಂಕದಾಯಕ ಸೇಜ ಪಾಲನೆ ರಾಜ ಎನ್ನವು ಏಪತೂಕೆನೆ ಏಪತೂಪಿನಿ ರಾಜ ಎನ್ನವು ಏಪತೂಕೆನೆ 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 ಮೂಜಿಲೋ ಕೊಡೆ ಮೆಂಚು ಕೂಡುದ ಸಾಜ ಬಯಗೆ ಮೂಜಿಲೋ ಕೊಡೆ ಮೆಂಚು ಕೂಡುದ ಸಾಜ ಬಯಗೆ ಸಾಜ ಬಯಗೆ ಸೇಜಪಾಲನೆ ಎಂಕದಾಯಗೆ ಎಂಕದಾಯಗೆ ದೇವರೇ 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 ಶ್ರೀನಾರಾಯಣ ದೇವರೇ ಬಲೀಂದ್ರ ಈ ಸೇಜ ಪಾಲನೆ ಎಂಕ ದಾಯಗ ಸ್ವಾಮಿ ಈ ತಮ್ಮನ ಬೊಮ್ಮನ ದಾಯಗ ಸ್ವಾಮಿ ಈ ಸಿರಿಬೋಡದಂಚಿನ ಊರು ಇಡೀ ಪರಪಂಚೊಡೆ ಓಲ ತೂವರ ತಿಕ್ಕಂದು ಹಾ ಎನ್ನ ಈ ಸಿರಿಬೂಡು ಯಾನ್ನನ ಏಪ ತೂಕೆ ದೇವರೇ ಈ ಸಿರಿಬೂಡು ಎಂಕ ತೋಡಿಂದ ಆಸೆ ಆಪುಜಿ ದೇವರೇ ನನ್ನ ಪಿರಯಾನಿ ಏಪ ತೂಕೆ ಎನ್ನ ಒಂಜಿ ಆಗೇನು ನಡಪಾದು ಕೊರ್ಪರೇ ಪನ ಕೂಟದ ಕುಂಡುಯ ಬತ್ತು ತೂವಡು ಆಟಿ ತಿಂಗಳು ಅಪ್ಪ ಸೋಡು ಆ ಕೂಟದ ಕುಳುಯ
ನೆಟ್ಟು ಸಂಶಯದಾಯೆ ಗೊತ್ತೆಲು ಗಂಡ ನೀಗೆ ಜಪ್ಪು ನೆಟ್ಟಿ ಸಂಶಯದಾಯೆ ಗೊತ್ತೆಲು ಗಟ್ಟ ಜಪ್ಪು ಊಟದ ಮುಳಿಯ ಬರ್ತದು ಅಡು ಆಟಿಗಳು ಅಭ್ಯಾಸೋನು ನೆಟ್ಟಿ ಸಂಶಯದಾಯೆ ಗೊತ್ತೆಲು ಗಟ್ಟ ಜಪ್ಪು ಊಟದ ಕುಳಿಯ ಬರ್ತದು ಅಡು ಆಟಿ ತಿಂಗಳು ಅಭ್ಯಾಸೋನು ಬರ್ತದು ಅಡು ಬಲೇಂದ್ರ ಹ್ಮ್ ನಿನ್ನ ಈ ತುಳುನಾಡಿನ ಏಪತ್ತು ಪಿನಿ ಪಂದಕ್ಕೇನೊಂದುಲ್ಲನಾ ಅಂದು ದೇವರೇ ಇಂದ ಹಾ ನಿನ್ನ ಕೂಟದಗಲು ಆಟಿದ ಅಮಾವಾಸ್ಯದಾನಿ ತುವಾಡು ಹಾ ನಿನ್ನ ಅಪ್ಪೆ ಸೋಣಡ ಬತ್ತ ತುವಾಡು ಹಾ ಬೊಂತೇಲು ತಿಂಗಳದ ಕೊಡಿಪರ್ಬದಾನಿ ಹಾ ಈ ನಿನ್ನ ತುಳುನಾಡು ಮತ್ತು ತೂದುಪೋಲ ಹಾ ಆ ದಿನ ಬೊಂತೇಲು ತಿಂಗಳದ ದೀಪೋಲಿ ಕೊಡಿಪರ್ಬ ಅಂದೆ ಪುದರ್ ಪಾವಡು ಹಾ ನನ ಅಂಡಲ್ಲ ಪಿದಡೊಲ್ಯತ ದೇವರೇ ಕಣ್ಣ ಕಡೆಟಿನಿ ವಸರು ನೀರುಡೆ ತನ್ನ ರಾಜ್ಯದ ಋಣನೆ ಕಟ್ಟಿದಿ ಕಣ್ಣ ಕಡೆಟಿನಿ ವಸರು ನೀರುಡೆ ತನ್ನ ರಾಜ್ಯದ ಋಣನೆ ಕಟ್ಟಿದಿ ಕಿನ್ಯಮೋನೆಡಿ ಬಲಿಯೇ ಹರಿನವು ಪಾದ ಪುಟ್ಟಿನಗ ಕಿನ್ಯಮೋನೆಡೆ ಬಲಿಯೇ ಹರಿನವು ಪಾದ ಪುಟ್ಟಿನಗ ಪಾದ ಪುಟ್ಟಿನಗ ಹರಿಯೇ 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 ಹರಿ ಹರಿ ಹರಿಯೇ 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 ಓ ನಾರಾಯಣ ದೇವರೇ ಬಲೇಂದ್ರ ನರಮಾಣಿಯಾಯಿನಾಯಗು ತನ್ನನ್ನು ಪೆದುದು ತಾಂಕಿನ ಅಪ್ಪೆ ಹಾ ತಾನು ಪುಟುದು ಬಲತಿನ ಇಲ್ಲು ತಾನು ತಿರ್ಗುದಿನ ಊರು ಉನೇನು ಏಪಲ ಮದಪರೆ ಸಾಧ್ಯ ಇಚ್ಛ ಅವಂದು ಅಂಚಾನಗ ಈ ತುಳುನಾಡಿಯನ್ನ ತುಳು ಅಪ್ಪೆ ಅತ್ತೆ ಎನ್ನ ಈ ಸಿರಿತ ಬೂಡು ನನ್ನ ಮಿತ್ತಗ ನನವರಿಯನ್ನ ಸೊತ್ತು ಅನಗ ಆ ದುಕ್ಕು ನಾನು ಎಂಚ ತಡತುಂಗೆ ದೇವರೇ ದೇವರೇ ಈರು ಕೊರ್ಪಿನ ಮಲ್ಲಾದಿಗೆ ಈರು ಕೊರ್ಪಿನ ಮಾನಾದಿಗೆ ಈರು ತೋಜಾವನ ದೂರದ ಅರಂತಡೆ ಮುಂದೆ ಕತ್ತು ದೇವರೇ ತಿಗಲೆಡೆ ಸಾದಿ ಕೊರ್ನ್ಯ ಈ ಬಲಿ ನನವರ ಇರಿಗೆ ಪಿರಣನೆ ದಾರಿದಂಗ ಅವರೇ ತಯಾರಾದುಲ್ಲೆ ದೇವರೇ ದೇವರೇ ಎನ್ನ ಅಖೇರಿದ ಆಸೆ ಒಂಜೆ
ಅವು ಬೇತೆ ದಾಲತ್ ಪಿರ ನನವರ ಯಾನ್ ಈ ಎನ್ನ ಸಿರಿಬೂಡುಗು ಬತ್ತದ ಈ ತುಳುನಾಡನು ಆಳುನ ಭಾಗ್ಯನ್ ಕೊರ್ಪರೆ ನಾರಾಯಣ ದೇವರೇ ಹಾ ಬೊಂತೆಲ್ಡು ಮೂಜಿ ದಿನ ಈ ತುಳುನಾಡುಗು ಬಲ ಪಂಡರ್ ಅಂದು ಈ ತುಳುನಾಡನು ತೂದು ಪೋಲ ಪಂಡರ್ ಈ ತುಳು ಅಪ್ಪನ ಮಟ್ಟೆಲ್ಗೆ ಬತ್ತದು ಎಂಕ್ ಈ ತುಳುನಾಡನ ಆಳುಡಿನ್ಪನ ಆಸೆ ಆಪುಜಿ ದೇವರೇ ದೇವರೇ ಯಾನ್ ಈ ತುಳುನಾಡನ ಪಿರ ಯಾನ್ ಏಪ ಆಳುನಿ ದೇವರೇ ಪನ್ವರೇ ಬಲೇಂದ್ರ ಎಂಕ್ ಆ ಪಾತಾಳ ಬೊಡ್ಚಿ ದೇವರೇ ಹಾ ಎನ್ನ ಸಿರಿಬೂಡು ಎಂಕೇ ಬೋಡು ದೇವರೇ ಎನ್ನ ಈ ಪೆರತನ ಗೊಂಜಿ ದನಿ ಕೊರ್ಲೆ ದೇವರೇ ಬಲೇಂದ್ರ ಹಾ ನಿನ್ನ ಆಸೆದಂಚನೆ ಹಾ ಈ ತುಳುನಾಡನೆ ಆಳರಂತಲ ತುಯ್ಯರಗುಲ್ಲ ಹಾ ಆಂಡ ಇತ್ತೆತ್ತು ಒಕ್ಕ ಏಪ ದಾಕೇನು ಕರುಗಲ್ ಕಾಯನಗ ಬರುಗಲ್ ಪೂವಾದ ಕರುಗಲ್ ಕಾಯನಗ ಬರುಗಲ್ ಪೂವಾದ ಗುರು ಕಲಮಾಜು ಬರುಗೋ ಗುರು ಕಲಮಾಜು ಬರುಗೋ ಗೋಣೆದು ತುಂಬೆ ತಡಿಗೂಟಾದ ಗೊಟ್ಟೆರ್ಮೆ ಗೋಣೆದು ತುಂಬೆ ತಡಿಗೂಟಾದ పొడిపు బంధుడు రాజనాడు పొడిపు బంధుడు రాజనాడు ఈ పొడిపు బంధుడు రాజనాడు కరగల్ కాయనగ బరుగల్ పువ్వా గురుగులి కలమాజు బరుగో గురుగులి కలమాజు బరుగో ಬಲೇಂದ್ರ ಹಾ ಇನಿ ಪಾತೊಳಗು ಸೇರ ನೋಡು ಹಾ ಆಂಡ ಪಿರಪ್ಪ ಈ ತುಳುನಾಡ್ನ ಏಪ ಆಳರಗುಲ್ಲ ಅಂದು ಯಾನ್ ಇತ್ತೆ ನಿಕ್ಕು ಪನರಗಾವಂದು ಹಾ ಆಂಡ ಈ ಖಂಡಿತ ಆಳರಗುಲ್ಲ ಹಾ ಏಪಂದು ಉತ್ತಸಾತ ಅಂದು ಸ್ವಾಮಿ ಇಂದ ಈ ತುಳುನಾಡದ ಜನಕಲು ಸತ್ಯವಂತರು ಧರ್ಮಾತ್ಮೇರು ಅವಲ ಅಂದು ಭೂಮಿನ ಒಕ್ಕುದೇ ಒಕ್ಕಲ್ಮೆರಾದು ಬದುಕುನಗಲಾದು ಪೇರು ಅಂದು ದೇವರೇ ಏಪ ಈ ನಿನ್ನ ತುಳುನಾಡು ಪಾರು ಪಡಿಲಾಪುಂಡ ಹಾ ಆನಿ ಪಿರ ಈ ಬೂಡುಗು ಬಲ ಹಾ ಒಗಟಾದ ಪಂಪಿನಿಂದಾಡ ಕರ್ಗಲ್ಲ ಕಾಯನಗ ಬರ್ಗಲ್ಲ ಪೂವಾನಗ ತುಂಬೆದಡಿ ಕೂಟಾನಗ ಗೊಟ್ಟೆರ್ಮೆ ಗೋಣೆರೆ ಬೊರಿನಾಗ ಖಂಡದ ಇಡೆತ್ತೆಲೆಗ ಪಾಪ ಪಾಣ್ಣಗ ಬಾನಗು ಲೆಂಕಿದೀನಗ ಪುಚ್ಚೆಗು ಕೊಂಬು ಬನ್ನಗ ಈ ತುಳುನಾಡನ ಆಳುವ ಎತೆ ಮಲ್ಪಡ ಆವಳು ಸ್ವಾಮಿ ಏರು ನನಮಿತ್ತು ಈ ತುಳುನಾಡ ಬೊಲಿಂದ್ರನ ಸುಗಿತೊಂದು ಬೊಂತೆಲ್ದ ಕೊಡಿಪರ್ಪದಾನಿ ದೀಪೋಲಿ ಕಂಬಡು ಕಲಿನ ಪೂಜೆನ ಮಲ್ತದು ಧರ್ಮ ರಚನೆಗೆ ಪಾದದೀಪೆರ ಅಕಲ್ನ ಬದುಕು ಬಂಗಾರ ಆವಡು ಮಾತೆರ್ಲ ಬೊಲಿಂದ್ರನ ಕೂಪಾಡ್ದು ಪರ್ಪದಾನಿ ಸುಗಿಪ್ಪುಗ ಪಂದು ಈ ಕತೆಗೆ ಮಂಗಲ ಮನ್ಪುಗ ಭದ್ರಂ ಶುಭಂ ಮಂಗಲಂ.